ಉಳ್ಳಾರು ಮಾತೆರ್ಲ ಖುಷಿಟ್ ಉಳ್ಳಾರು ಸುಮಾರು ಸಮಯ ಅಂಡು ಯಾನ್ ವೀಡಿಯೋ ಮಲ್ಪಂದೆ ಪಂಡ ವೀಡಿಯೋ ಪಾಡೊಂದುಲ್ಲ ನನಗೆಲ್ಲ ಪಾತೆರ್ದು ವೀಡಿಯೋ ಮಲ್ಪಂದು ಮಸ್ತ್ ಸಮಯ ಅಂಡು. ಅಂಚ ನಿಕುಲು ಮಾತೆರ್ಲ ಖುಷಿಟ್ ಉಳ್ಳಾರು ಮಸ್ತ್ ನಮ್ಮೂರು ಬರ್ಸ ಬರೋನುಂಡು. ಬೇಗನೆ ಬರ್ಸ ಸ್ಟಾರ್ಟ್ ಆಪುಂಡು ಈ ಸಾರಿ. ಅಂಡ ಎಂಕಲ್ನ ಅರಸು ದೈವ ಕೊಡಮಂದಾಯನ ಮಾಡದ ಪೂರ ಬೇಲೆ ಪೂರ ಆಂಡ್. ಬೇಲೆ ಅದು 55 ದಿನೊಟ್ಟೆ ಒಕ್ಕೆಲ ಅದು ನೇಮ ಕೂಡ ಆಂಡ್. ಅಂಚ ತೂಲೆ ನಮ್ಮೂರ್ದಕ್ಲು ಏತ್ ಫಾಸ್ಟ್ ಉಲ್ಲೇರು ಉಂಡು. ಜವಾನ್ಯರು ಪೂರ ಮಾತೆರ್ಲ ಸೇರ್ದು, ಊರ್ದಾಕಲ್ ಪರ ಊರ್ದಾಕಲ್ಲ ಪೂರ ಮಾತೆರ್ಲ ಸೇರ್ದು ಪೂರ ಕೆಲಸ ಪೂರ ಆಂಡ್. ಎನ್ನ ಮೈತನನ ರಡ್ಡ್ ಜೋಕುಲು ಬೊಕ್ಕ ಎನ್ನ ಮೆಗ್ದಿ ಪೂರ ಊರುಗು ಬತ್ತದು ಬೊಂಬಾಯಿಗ್ ಪಿರ ಪೋದುಲ ಆಂಡ್. ತನ್ನೆಲ ಅತ್ತಿಗೆಲ ಉಲ್ಲೆರ್. ಬೊಕ್ಕ ಅಲ್ಪ ಎಂಕ್ಲ ತಿರ್ತ್ ತಿರ್ತುದ. ತೂಲೆ ಫ್ರೆಂಡ್ಸ್, ಎನ್ನ ಒಂಜಿ ಪುಚ್ಚೆನ್ ಚೀನಾನೆ ಕುಡ ಒಂಜಿ ಪುಚ್ಚೆ ಇತ್ತುಂಡು. ಅವು ಎಂಕ್ ಒಂಜಿ ಒಕ್ಕಡಿರ್ದ್ ಅಕ್ಕ ಕೊರ್ತಿತ್ತೆರ್. ಅವು ಏನು ಪೆರ್ಮರಿ ಬತ್ತುಂಡು, ಪೊಟ್ಟೆ ಇತ್ತುಂಡು, ಬಂಜಿನಾಲ್ ಆದಿತ್ತು. ಓ ಓ ಓ ದಾಜೆ ಇತ್ತೆ ಬುಡ್ಲೆ ಎಂದು ಬುಲಿಪುನು. ಮೊಲೆನ್ ಕಟ್ಟುದು ಪಾಡ್ದ ದಾಯೆ ಉಂದುಲ ಬಂಜಿನಾಲ್ ನೆನ್ನುಲೆತ್ತ ಪೆರ್ಮಾರಿ ನಿಂಗಂಡ. ದಾಯೆ ಬರ್ಸೋಗು ಪೆರ್ಮಾರಿನ ಕನತ್ ಬುಡ್ಪೇರು ಎಂಕ್ಲೆಗ್ ನೆಟೇನು ಇಲ್ಲದಲ್ಪ ಒಂತೆ ಅರಗಲುಡು ಒಂತೆ ಇಜ್ಜಾಂಡ್. ಇತ್ತೆ ಕೂಡ ಬರ್ಸೋ ಶುರು ಆಂಡ್. ಐಕ್ ಮೊಲೆ ಎಂಕುಲು ಪತ್ತ್ ಪಾಡ್ದ. ಐಕ್ ಬುಡ್ಲೆ ಎಂದು ಬುಲಿಪುನು. ಬುಡ್ಪುನ ಬುಡ್ಪಾವೆ ಪೆರ್ಮರಿ ಉಂಡಪ್ಪ ಕಂಡು ಪೆರ್ಮರಿ ಉಂಡಾತೆ. ಕಟ್ಟುದು ಪಾಡುಜಿ, ಮೊಲೆಗ್ ಅಭ್ಯಾಸ ಇಜ್ಜಿ ಕಟ್ಟುದು ಪಾಡ್ದು. ಐಕ್ ಎಡ್ಡಾರ ಬಾಯ್ದಿಪ್ಪುನು. ಒಂಜಿ ವಾರ ಆಂಡ್ ಎಂಕುಲು ಕಟ್ಟುದು ಪಾಡ್ರೆ ಶುರು ಮಲ್ತುದು. ಪಾಪ ತೂಲೆ, ಅಂಚಿ ತೂಲೆ. ಹ್ಞೂ ತೂಲೆ ಫ್ರೆಂಡ್ಸ್, ಎಂಕ್ಲೆನ್ ಬುಡ್ರೆ ಬನ್ನೆ ಬನ್ನೆ ಚುಕ್ಕ ಕುಡ ತೂಲೆ. ಕುಡ ರಡ್ಡ್ ಪುಚ್ಚೆದ ಗಿನ್ನಿಲು ಕನ ಇದ್ದುಂಡು. ಗುರ್ತುನೇನು ಇಲ್ಲಡೆ ಕನ ಇದ್ದುಂಡು. ತೂಲೆ, ಒಂಜಿ ಆನ್ ಒಂಜಿ ಪೊನ್ನು, ಶೋಕುಂಡು ಮಸ್ತ್. ನಾಚಿಂಟು ತೂಪುನು ಅಂದೆ. ರಡ್ಡ್ ರಡ್ಡ್ ಪುಚ್ಚೆದಿ. ಒಂದು ಕಲ್ಲರ್ ಶೋಕುಂಡು, ಒಂದು ಪೊನ್ನು. ಏರ್ ನಿಕುಲು? ಒಂದು ಪೊನ್ನು ಐರ್ದಕ್ಕ ಅಂದು ನಾನು ಕಣ್ಣು ಮಲ್ಲ ಮಲ್ಲ ಉಂಡಲ್ಲ, ಕೆಬ್ಬಿಲ್ಲ ಕಣ್ಣುಲ್ಲ ಅದೇ ಏನೇ. ಅಂಚ ಅಂಚ ನಮ್ಮನ್ನ ಅನ್ನೆಲ ಅತ್ತಿಗೆಲ್ಲ ಉಲ್ಲೇರು. ಕುಡ ಎನ್ನ ಮಗಲ್ ಪೋಪುನೆಟ್ ಉಲ್ಲೋಲು ಬೊಂಬಾಯಿಗ್. ಅಲೆಗ್ ಒಂಚೂರು ಮದ್ರೆಂಗಿದ ಸೋಕ್ ಮಲ್ತ್ ಕಲ್ಪೊಡುಗೆ. ಮದ್ರೆಂಗಿ ದೀಯರೆ, ಮೆಹಂದಿ ದೀಯರೆ ಗೊತ್ತುಂಡು. ಆಂಡ ಮಸ್ತ್ ಸೋಕು. ಮುಸ್ಲಿಮ್ಸ್ನಕ್ಲು ಪೂರ ಮೆಹಂದಿ ದೀಪೆರ್ ತೂಲೆ, ಮಸ್ತ್ ಸೋಕು ಮೆಹಂದಿ ದೀಪೆರ್ ಅಕುಲು. ಅಂಚ ಕಲ್ಪರೆ ಉಂಡುಗೆ ಅವು. ಅವುಲ ಬೊಕ್ಕ ಉಗುರುಗು ಉದ್ದದ ಕೂಡ ಒಂಜಿ ಉಗುರು ದೀಪೆರ್ ಎಂಚಿನ, ಎಂಕ್ ಅವು ಪುದರ್ ಬರೊಂದು ಇಜ್ಜಿ ಆಯ್ತಾ. ಅವುಲ ಕಲ್ಪರೆ ಉಂಡುಗೆ. ಅಂಚ ಬೊಂಬಾಯಿಗ್ ಪೋಪೆ ಪನೊಂದುಲ್ಲೋಲು. ಅಂಚ ಪೋವೊಂದುಲ್ಲೋಲು, ಪೋಪೋಲು ಎಲ್ಲ. ಒಂಜಿ 26ಕ್ಕೆ ಪೋಪೆರ್ ಕುಡ. ಎಂಕ್ ಉರುವಾಪುಂಡು ಮಸ್ತ್. ಆಂಡ ದಾದ ಮಲ್ಪುನು, ಕಲ್ಪಡಾತ ಪಂದ್ ಕಡಪುಡೊಂದುಲ್ಲೆ. ಇಜ್ಜಿಂಡ ಪೋರ್ಚ್ ಪಂಡುದಿತ್ತೆ ಕುಡ ಕುಡ. ಅಕುಲು ಅಲ್ಪನೆ ಬೇಲೆಲೆಗ್ ತೂಪೆಂದ್ಲ ಪಂದಿತ್ತೆರ್. ಆಂಡ ಯಾನ್ ಕಡಪುಡೊಂದಿಜ್ಜಿ, ಉರುವಾಪುಂಡು ಮಸ್ತ್. ಅಂಚ ಎಂಕಲ್ನ ಕಂಜಿ ತೂಲೆ, ಕಂಜಿ ಪಾಡ್ತನ ಐನ್ ತೋಜಿಪಾವೆ. ತೂಲೆ ಏತ್ ಮಲ್ಲ ಆತೋಲು ತೂಲೆ. ಪೊನ್ನು ಕಂಜಿ, ಬಾಲೆ ಕಂಜಿನ್ ತೋಜಿಪಾದಿತ್ತೆ ನಿಕ್ಲೆಗ್. ಇತ್ತೆ ಮೊಲೆಗ್ ಆಂಡ್ 2 ತಿಂಗೊಲು ಆಂಡ್. 22ಕ್ಕೆ 2 ತಿಂಗೊಲು ಆಪುಂಡು. ರಾಧೆ ರಾಧೆ ರಾಧೆ. ಮಲ್ಲ ಪೆತ್ತ ಜೆಯ್ದೋಲು ತೂಲೆ. ಪಿದಾಯಿ ಕಟ್ಟಾರೆ ಗೊತ್ತುಜಿ ಬರ್ಸ ಆತ ಅತ್ತನ್ಲ. ಪಿದಾಯಿ ಕಂಜಿ ಒಂದು ಇತ್ತೆ ಬರ್ಸ ಬೊಕ್ಕ ದುಂಬು ಐಕ್ಕೋಸ್ಕರ ಯಾನ್ ಪಿದಾಯಿ ಕಟ್ಟಾರನೆ ಪೋಪುಜಿ. ಉಲಾಯಿಡೆಲ್ಲ ದೊಂಬುಗುಲ ಪೇರು ಪೂರ ಕಮ್ಮಿ ತಿಕ್ಕುಂಡು. ಐಕ್ ಯಾನ್ ಉಲಾಯಿಡೆ ಕಿದೆಟ್ಟೆ ಕಟ್ಟುಂಡು ರಗಾಲೆ ಇಜ್ಜಿ. ಮೊಲ್ಲ ಪಿರಾವುಡು ಉಲ್ಲೋಲು. ಒಂಚೂರು ಆಕಾರ ಪೋಯಲ್ಂದಾಂಡ ಪೂರ ಉಂದು ಎಂಜನ ಪೇರು ಪೂರ ಅಗ್ಗಿ ತಿನ್ಪೊಲ ಅಂದ್ ಆತನೆ ಎಂಕ್. ಒಂಚೂರು ಪೆತ್ತ ಪಿರ ಬತ್ತೊಲ್ಲ ಪೂರ ಅಗ್ಗಿ ತಿನ್ನುವಲು. ಆಂಡ್ಲ ಯಾನ್ ಬುಡ್ಂಡಲ ಮನೀ ಪಂದ್ ಉಂತುವೊಲು. ಬೊರಿನಾಗ ಪೂರ ಬತ್ತರ ಪೋಪುಜೋಲು. ಮಸ್ತ್ ಪಾಪ ಮೋಲು ರಾಧೆ, ಎಂಕಲ್ನ ರಾಧೆ. ಕೆಬಿನ್ ಮಾತ್ರ ಅಂಚಿಂಚಿ ಮಲ್ಪುವೊಲು ತೂಲೆ. ಅದು ಬರ್ಸ ಚಲಿಕ್ ಅಡೇಗ್ ಜೀದೋಲು ಮನೀ ಪಂದೆ. ಮಲ್ಲ ಆತೋಲು. ಅಲ್ ಕಂಜಿ ಪಾಡ್ನಾಗನೆ ಸುಮಾರು ಮಲ್ಲ ಇತ್ತೋಲು ಪಾಪ. ಮಸ್ತ್ ಬಂಗ ಆತುಂಡು ಕಂಜಿ ಪಾಡ್ರೆ. ತೂದಿತ್ತಾರ್ ನಿಕುಲು, ಒಂಜಿ ವೀಡಿಯೋ ಪಾಡ್ದೆ ಯಾನ್. ಅಂಚ. ನಿಕುಲು ಯಾನೊಂಜಿ ವೀಡಿಯೋ ಪಾರ್ದಿತ್ತೆ ಕಂಜಿ ಪಾಡ್ನಗನೆ ಮಸ್ತ್ ಬಂಗ ಆತುಂಡು ಗಡಿ ಗಡಿ ಕರೆಂಟ್ ಪೋಪುಂಡು ಕರೆಂಟ್ ಇಜ್ಜಿ ಕುದಿಕ್ಕೆಲ್ ಬೇಯೊಂದುಂಡು ಕಂಚಲ್ಲ ಕಚ್ ಮಲ್ತೆ ಶೋಕ್ ಮಲ್ತ್ ಕಂಚಲ್ ಕಚ್ ಮಲ್ತೆ ಮಸ್ತ್ ಸೋಕ್ ಆತುಂಡು ಇಲ್ಲಡೆ ಕಂಚಲ ಆತನ ಮಸ್ತ್ ಸೋಕ್ ಆತುಂಡು ತೂಲೆ ಗಸಿ ಗಸಿ ಆದ್ ಸೋಕ್ ಆತುಂಡು ಅಂಚ ಕಂಚಾಲ್ ಕಚ್ ಮಲ್ತೆ ಬೊಕ್ಕ ಕೋರಿದ ಕಜಿಪು ಉಂಡು ಇನಿ ಶುಕ್ರಾರ ಇನಿ ಎನ್ನ ಅತ್ತಿಗೆ ಎಲ್ಲ ಬೊಕ್ಕ ಮಗಲ್ಲ ಮೀನು ಕೋರಿ ಪೂರ ತಿನ್ಪುಜೆರ್ ಶುಕ್ರಾರದಾನಿ ಅಂಚಾದ್ ಅಕ್ಲೆಗ್ ಇಜ್ಜಿ ಎಂಕ್ಲೆ ಮೀನು ಕೋರಿ ಪೂರ ಉಂಡು ಬಂಗುಡೆ ಫ್ರೈ ರಾಣಿಯನ್ನ ಮೇರ ಮಜಲ್ದ ಮೈತ್ನೆ ಬಂಗುಡೆ ಪತ್ತೊಂದು ಬೈದೆ ಕೋಡೆ ಕೋಡೆ ಪತ್ತೊಂದು ಬೈದೆ ಅಕ್ಲು ಪೋಯೆರ್ ಇನಿ ಪೋಯೆರ್ ಅಕ್ಲ್ ಅಂಚಾದ್ ನನ ಐನ್ ಉಂದು ಫ್ರಿಜ್ಡ್ ಉಂಡು ದೆತ್ತುದು ಮೂರು ದೀವೊಡು ಮಲ್ಲ ಮಲ್ಲ ಉಂಡು ಬಂಗುಡೆ ಮಸ್ತ್ ಫ್ರೈಕ್ ಅಂದಾಜಿದ ಮೀನು ಕನ ಇದೆ ಪರಂಗಿ ಪರಂಗಿ ಪೇಟೆರ್ದು ಕನ ಇದೆ ಮೀನು ಬಂಗುಡೆ ಅಲ್ಲಿ ಮಸ್ತ್ ಮಲ್ಲ ಉಂಡು ಶೋಕುಂಡು ಟೇಸ್ಟ್ ಆವು ಅಂಚ ಕೈಪು ಕಂದ್ ಪುಲಿ ಮುಂಚಿ ಪಾರ್ದೀಕ ಕೈಪಾರೆ ಬಯ್ಯನ ಕೈಪುನು ಆಯ್ನ ಇನ್ನೇರು ಬತ್ತೇರು ಉನ್ನಾರಪ್ಪ ಕೈತೋಂದು ಕುಲ್ಲುನು ಅತ್ತೆ ಮನಸ್ಸು ಬತ್ತಿನಕ್ಲೆ ಕೈತು ಕೊರ್ಪುನು ಉಂದು ಗಂಜಿ ದೀನಿ ಬಡಾವ್ ಉಂಡು ಮಿಲ್ಕಿನಕ್ಲೆಗ್ ಹಾಂ ನಿಕುಲ್ಲ ಬಲೆ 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 ಇರ್ಲ ಬಲೆ ಚಿನ್ನ ಲೂಸಿ ಒಡೆ ಪೋತೋಲು ಬರ್ಸೋ ಬಡ ಆಪುಂಡು ಈ ಬಿಸ್ಕೆಟ್ ಪೊಡಿ ಮಲ್ತದ ಮಾರ್ದ್ ದೀಪುನು ನುಪ್ಪುಗು ಅಕಲ್ನ ಪುಚ್ಚೆಲ್ನ ಬಿಸ್ಕೆಟ್ ಉಂಡು ಅದೇ ಪೊಡಿ ಮಲ್ತದ ಪಾಡ್ನು ಮೊರೆತ್ತು ದೀಪುನು ಸೋಕ್ ತಿನ್ಪೇರು ಬಿಸ್ಕೆಟೇ ಪಾಡ್ರೆ ಬಲ್ಲಿ ಪಾಡ್ರೆ ಬಾಂಡ ಮಸ್ತ್ ರೇಟ್ ಉಂಡು ಬಿಸ್ಕೆಟ್ದು ಅಂಚ ಎಂಕುಲು ನುಪ್ಪುದೊಟ್ಟಿಗೆ ಬಿಸ್ಕೆಟ್ ಪಾರ್ದ್ ಪೊಡಿ ಮಲ್ತದ ಪಾಡ್ನು ಪುಚ್ಚೆಲೆಗ್ ಮಸಾಲಾಗ್ ಮೀನ್ದ ಫ್ರೈತ ಮಸಾಲಾಗ್ ಫಸ್ಟ್ ಪುಲಿತ ನೀರು ಮಲ್ಪುವೆ ಯಾನ್ ಲಿಂಬಿತ್ತಂಡ ಪುಲಿತ ನೀರು ಬೊರ್ಚಿ ಇಜ್ಜಿಂದಂಡ ಅವು ಯಾನ್ ಟವಾ ಫ್ರೈ ಮಲ್ಪುನು ಅಂಚಾದ್ ಉಪ್ಪುನಗ ಸೋಕು ಆಪುಂಡು ಅವು ಅಂಚ ಪೂರ ಮಲ್ತುಂಡ ತೂಲೆ ಮೀನ್ ಫ್ರೈತ ಪೊಡಿ ಉಂಡಲ ಮಾರ್ಲೆ ಮೀನ್ ಫ್ರೈತ ಪೊಡಿ ಬೊಕ್ಕೊಂತೆ ಮುಂಚಿದ ಪೊಡಿ ಬೊಕ್ಕ ಬೇವ್ರೆ ಒಂಚೂರು ಪಾಡೊಂದುಲ್ಲೆ ಚೂರು ಉಪ್ಪು ಪಾಡೊಡು ಮಂಜಲ್ದ ಪೊಡಿ ಪಾಡೊಡು ಇಜ್ಜಿ ಐಟ್ ಇಪ್ಪುಂಡು ಯಾನ್ ಪಾಡುಜಿ ಮಂಜಲ್ದ ಪೊಡಿ ಇಪ್ಪುಂಡು ಐಟ್ ತೂಲೆ ಅಂಚ ತುಂಡು ಮಲ್ಪೊಡು ಪೀಸ್ದಲ ಗೆರೆ ಗೆರೆ ಪಾಡೊಡು ಅಂಚ ಸೋಕು ಮಸಾಲ ಒಯ್ತುಂಡು ಸೋಕು ತೂಲೆ ರಡ್ಡ್ ರಡ್ಡ್ ಗೆರೆ ಚೂರು ತುಂಡು ತುಂಡು ಮಲ್ತುಂಡು ಮೀನು ಪರಂಗಿ ಪೇಟೆದ ಅಂಚ ಸೋಕು ಇಪ್ಪುಂಡು ಮಸ್ತ್ ಟೇಸ್ಟ್ ಇಪ್ಪುಂಡು ಮುರನೆ ಎನ್ನ ಮೈತುನೆ ಅಂದೆ ಮುರು ಬೊಕ್ಕ ಮದಿಮಾಲ್ ಮೀನು ಪೂರ ಕನ ಇದೆ ಕಜಿಪುಗು ಫ್ರೈಕ್ ಪೂರ ಶೋಕಾದಿತ್ತು ಮಸ್ತ್ ಟೇಸ್ಟ್ ಇತ್ತುಂಡು ಅಲ್ ಎನ್ನ ಮೈತುನನ ಬೊಡೆದಿ ಟವ ಪೈ ಟವ ಫ್ರೈ ಮಲ್ಪೊಲು ಶೋಕು ಆಪುಂಡು ಮಸ್ತ್ ಟೇಸ್ಟ್ ಆಪುಂಡು ನೆನ್ನೆಲ ಅಂಚೆನೆ ಮಲ್ಪೊಡು ಬಂಗುಡೆನ್ಲ ಟವ ಫ್ರೈ ಮಲ್ತುಂಡ ಎಡ್ಡೆ ಆಪುಂಡು ಓ ನೆರ್ದ್ ಎಣ್ಣೆಡ್ ಫ್ರೈ ಮಲ್ಪುನೆರ್ದ್ ಅವು ಸೋಕು ಆಪುಂಡು ಹೋಟೆಲ್ ಪೂರ ಮಲ್ಪುವೆರ್ ಅಂಚ ಆಪುಂಡು ನೆನ್ನೆಲ ಅಂಚೆನೆ ಮಲ್ಪೊಡು ಬೊಕ್ಕ ಮರೆತುದು ಪೂರ ದೀದಾಂಡ್ ನನ ಫ್ರೈ ಮಲ್ಪುಗ ಇತ್ತೆ ಕರೆಂಟ್ ಇಜ್ಜಿ ತೇರ್ಲ ಇಪ್ಪರ್ಲ ಇಜ್ಜಿ ರಾತ್ರೆ ಬೊಕ್ಕ ಫ್ರೈ ಮಲ್ಪುವೆಲ್ಲಿ ಉನ್ನರೆ ಆನಗ. ಮೀನು ಮೂರ್ದು ಮಸಾಲ ಬಾರ್ದು ಇದಾಂಡ್. ನನ್ನ ಇತ್ತೆಗ್ ಕೋರಿದ ಕಂಚಾಲ್ದ ಪೂರ ಕಜಿಪುಂಡು. ಬಯ್ಯಾಗ್ ಫ್ರೈ ಮಲ್ಪುಗಂದಿತ್ತೆ ಬೊರ್ಚಿ. ಇಂಚಿರ್ದು ಕರೆಂಟ್ಲ ಇಜ್ಜಿ. ಫ್ರಿಜ್ಜಿಡ್ ಐಕೆ ಬೇಗ ಬೇಗ ಮೂರ್ದು ಪೂರ ಫ್ರಿಜ್ಜಿಡ್ ದೀದ್ ಬುಡಿಯೆ. ಐಸ್ ಬಾಕ್ಸ್ ದಿಂಡ ದಾಲ ಆಪುಜಿ ಅಂಚ. ಅಂಚ ಈ ವಿಡಿಯೋ ನಿಕ್ಲೆ ಮಸ್ತ್ ಇಷ್ಟ ಆದಿಪ್ಪುಂದು ಎನ್ನುವೆ. ಬೊಕ್ಕಡಿಂಚೇನೆ ಒಂಜಿ ಇಲ್ಲಾಲ್ ಕುಲ್ಲೊಂದು ವೀಡಿಯೋ ಮಲ್ತೆ. ಅಂಚನೆ ಮಸ್ತ್ ಬೇಜಾರಾವೊಂದುಂಡು ಫ್ರೆಂಡ್ಸ್ ಎಂಕ್. ದಾಯೆ ಪಂಡ ಆಜಾರ್ ಸಾರ ಜನ ಸಬ್ಸ್ಕ್ರೈಬರ್ ನಕ್ಲು ಉಲ್ಲೆರ್, ತೂಪುನ ಮಸ್ತ್ ಕಮ್ಮಿ ಆಪುಂಡು. ಪ್ಲೀಸ್ ಎಂಕ್ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ. ದುಂಬುದ ಲೆಕ್ಕನೆ ಎಂಕ್ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ನಿಕ್ಲೆನ. ಇತ್ ಎಡ್ಡೆ ಎಡ್ಡೆ ವೀಡಿಯೋ ಪಾಂಡಲ ತೂಪುನ ಮಸ್ತ್ ಕಮ್ಮಿ ಆಪುಂಡು. ಒಂಜಿ 6000 ಜನ ಸಬ್ಸ್ಕ್ರೈಬರ್ ನಕ್ಲು ಇತ್ತಿನೆಡ್ದಾದ್ರೆ ಒಂಜಿ 1500 2000 ವೀಡಿಯೋ ಪಾಡ್ನೇನಂಡಲ ಆತ್ ಜನ ಆಂಡಲ ತೂವೊಡಿತ್ತುಂಡು. ದಾದಂದ್ ಗೊತ್ತಾವೊಂದಿಜ್ಜಿ. ಪ್ಲೀಸ್ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಎಂಕ್. ನಿಕ್ಲ್ನ ಇಲ್ಲದ ಒಂಜಿ ಪೊಣ್ಣುಂದು ಎನ್ನಲೆ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ. ಮಸ್ತ್ ಎಂಕ್ ಏರ್ ಪೂರ ಫಸ್ಟ್ ಟೈಮ್ ಎನ್ನ ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲರ, ಫಸ್ಟ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಬೊಕ್ಕ ಲೈಕ್ ಕೂಡ ಮಲ್ಪುಲೆ. ಸಬ್ಸ್ಕ್ರೈಬ್ ಮಲ್ತುನಕ್ಲು ಲೈಕ್ ಮಲ್ಪುಲೆ, ಕುಡ ಕಮೆಂಟ್ ಕೂಡ ಮಲ್ಪುಲೆ. ನಿಕ್ಲ್ನ ಸಪೋರ್ಟ್ ಇಂಚೇನೆ ಎಂಕ್ ಇಪ್ಪಡ್. ಅವೇ ಮಾತೆರೆನ್ಲ ನಮನ ನಮನ್ ಪೂರ ಪೊಲಲ್ದಮ್ಮ ಕಾಪಾಡೊಂದು ಕೇನೊಂದುಲ್ಲೆ. ಯಾನ್ ಆಯ್ನಾತ್ ಯಾನ್ ವೀಡಿಯೋ ಮಲ್ತ್ ಪಾಡುವೆ. ಎಂಕ್ ಎಂಕ್ ಟೈಮ್ಲ ಇಜ್ಜಾಂಡ್ ವೀಡಿಯೋ ಮಲ್ತ್ ಪಾಡ್ರೆ. ಎಂಕ್ಲೆಗ್ ಅವ್ವೆ ಪಂಡತೆ ಎಂಕ್ಲ ಮಾಡದ ನೆಟೆ ಐತ ಪೂರ ಕೆಲಸ ಆವೊಂದಿತ್ತುಂಡು. ಅಡೆಗೆ ಪೋಪುನ ಬರ್ಪುನ ಅವು ಉಂದೇ ಆವೊಂದಿತ್ತುಂಡು, ಟೈಮ್ ಇಜ್ಜಾಂಡ್. ನಿಕ್ಲೆಗ್ ಎಡ್ಡೆ ಎಡ್ಡೆ ವೀಡಿಯೋ ಮಲ್ತ್ ಪಾಡುವೆ ಯಾನ್. ಆಂಡಲ ಬೇಜಾರಾವೊಂದುಂಡು, ವೀಡಿಯೋ ಮಲ್ತ್ ಪಾಡ್ಂಡಲ ತೂಪುನ ಕಮ್ಮಿ ಆಪುಂಡು, ಮಸ್ತ್ ಕಮ್ಮಿ ಆಪುಂಡು. ಪೂರೆನ್ನ ಫ್ರೆಂಡ್ನಕ್ಲು ಪೂರ ಪನೊಂದುಲ್ಲೆರ್, ಇಜ್ಜಿಂಡ ಬುಡ್ದೆ ಬುಡ್ಲ ಬೊರ್ಚಿಂದ್. ಆಂಡಲ ಬುಡ್ದು ಬುಡ್ಪುಜಿ ಅಂದ್. ಮಾತೆರ್ಲ ಅಂಚೆನೆ ಮಲ್ತೊಂಡ ಆಪುಜಿ. ಐಕೋಸ್ಕರ ಏರ್ ಪೂರ ಯೂಟ್ಯೂಬ್ ನಿಕುಲು ಚಾಲ್ ಮಲ್ತುದು ಬಂದ್ ಮಲ್ತುದಾರ, ಯೂಟ್ಯೂಬ್ ಪಾಡೊಂದಿಜ್ಜಾರ, ಅಕ್ಲು ಮಾತೆರ್ಲ ಬಂದ್ ದೀವೊಚ್ಚಿ, ಪೂರ ವೀಡಿಯೋ ಪಾಡೊಂದಿಪ್ಪುಲೆ. ಒಂಜಿ ಒಂದಿನ ನಮ್ಮ ರೀಚ್ ಆಪ. ಅಂಚೆನೆ ಏಪಲ ಇಪ್ಪುಜಿ. ಐಕೋಸ್ಕರ ಬುಡ್ದು ಬುಡೊರ್ಚಿ. ಅಂಚೆನೆ ನಿಕುಲು ಮಾತೆರ್ಲ ನಿಕುಲು ಮಸ್ತ್ ಎಂಕ್ ಸಪೋರ್ಟ್ ಮಲ್ಪುಲೆ. ಅಂಚೆನೆ ಮೋಕೆ ಉಪ್ಪಾಡು. ಬಾಯ್.